ಕರ್ನಾಟಕದ ಒಂಜಿ ಲಾರ್ಜೆಸ್ಟ್ ಬರ್ಡ್ ಸ್ಯಾಂಕ್ಚುರಿಗೆ ಪೋಂದುಲ್ಲ. ಓಯ್ ಪಕ್ಷಿಲುಪ್ಪುನ ಪ್ರಪಂಚಗೆ ಇನಿ ಎಂಕುಲ್ ಬೈದ ಮುಲ್ಪ ಬೇತೆ ಬೇತೆ ದೇಶದ ಪಕ್ಷಿಲು ಇಡೆಗೆ ವಲಸೆ ಕ್ರೊಕೊಡೈಲ್ಸ್ ಅಟ್ಯಾಕ್ ಆಯರೆ ಬಲ್ಲಿ ಪನ್ಪಿನ ಕಾರಣಗ್ ನಮ್ಮ ಬೋಟುದ ಸುತ್ತ ಕರ್ಬದ ಜಾಲಿ ಮಾತ ಪಾಡ್ದೇರು. ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಬರ್ಕೊಂಡು ಹಲೋ ನಮಸ್ಕಾರ ಮಾತೆರೆಗ್ಲ, ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್. ಇನಿತ ಒಂದೊಂಜಿ ಎಲ್ಲಿಯ ವ್ಲಾಗ್ ನಿಕಲೆಗೆ ಆಲ್ರೆಡಿ ತಮ್ಮನೇಲಿ ತೂದು ಗೊತ್ತಾದುಪ್ಪು. ಇನಿ ಎಂಕುಲು ಕರ್ನಾಟಕದ ಒಂಜಿ ಲಾರ್ಜೆಸ್ಟ್ ಬರ್ಡ್ ಸ್ಯಾಂಕ್ಚುರಿಗೆ ಪೋಂದುಲ್ಲ ಪಂಡ ಪಕ್ಷಿಧಾಮ ಉನ್ನತ ಬಗ್ಗೆ ನಿಕುಲು ಕೇಂದುಪ್ಪರು ಎಲ್ಲಿ ಉಪ್ಪುನಾಗ ನಮಕ್ ಸ್ಕೂಲ್ಡ್ ಪೂರ ರಂಗನತಿಟ್ಟು ಪಕ್ಷಿಧಾಮದ ಬಗ್ಗೆ ಪನೊಂದಿತ್ತೇರು. ಸೊ ಅಂಚಾದ ಇನಿ ಎಂಕುಲು ಅಡೆಗೆ ಪೋಂದುಲ್ಲ ರಂಗನತಿಟ್ಟು ಪಕ್ಷಿಧಾಮ ಎಂಚ ಉಂಡು ಅಲ್ಪ ದಾದಪುರ ಉಂಡು ಪನ್ಪಿನೇನು ಯಾನ್ ನಿಕಲೆಗೆ ಈ ವ್ಲಾಗ್ ತೋಜಾವೆ. ಇತ್ತೆ ಯಾನ್ಲ ಹರಿಲ ಪಿದಾಡೋದಿಲ್ಲ ಮೂಲಲ್ಲೇರು ಎಸ್ ಎಂಕುಲ್ ರೆಡಿ ಆತ ಮೇರ್ನ ಕಸಿನ್ ಬರೋದಿಲ್ಲ ಅಲ್ನ ಹಸ್ಬೆಂಡ ಅಂಚಾದ ಒಟ್ಟಿಗೆ ಪೋಂದಿಲ್ಲ ಯಾನ್ ಇತ್ತೆ ರಂಗನತಿಟ್ಟು ರೀಚ್ ಆದ ನಿಕಲೆಗೆ ಅಲ್ಪ ಎಂಚ ಉಂಡು ದಾದ ಪನ್ಪಿನ ಎಂತ ತೋಚ್ಪಾವೆ ಈ ವ್ಲಾಗಿನ ಲಾಸ್ಟ್ ಮುಟ್ಟಲ್ಲ ತೋಲೆ. ಹಾಯ್ ಮೂಲ್ ಶ್ರದ್ಧಾ ಬಂದು ಹರಿನ ಕಸಿನ್ ಸಿಂಗರ್ ಮೂಲು ಯೂಟ್ಯೂಬ್ ಚಾನಲ್ ಮಾತ ಉಂಡು ಮೊಲ್ನ ಸಿಂಗಿಂಗ್ದ. ಸೊ ನಿಕಲೆಗ್ ಸಿಂಗಿಂಗ್ ಇಂಟ್ರೆಸ್ಟ್ ಇತ್ತಂಡ ಮೊಲ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪೊಲಿ. ಅಂಚನೆ ಆನ್ಲೈನ್ ಕ್ಲಾಸ್ ಕೊರ್ಪಲ್ ಸಿಂಗಿಂಗ್ ಕ್ಲಾಸ್ ಮಾತ ಉಂಡು ನಿಕಲೆಗ್ ಇಂಟ್ರೆಸ್ಟ್ ಇತ್ತಂಡ ಬನ್ಲೆ. ಅಂಚನೆ ಮೇರು ಅಲ್ಲ ಹಸ್ಬೆಂಡ್ ವಿನಯ ಅಣ್ಣ ಯಾ ಮೂಲು ಓಯ್ ಯಾ ಎಂಕಲಿತ್ತೆ ಪೋಂದಿಲ್ಲ ಯಾನ್ ಅಡಿಗೆ ರೀಚ್ ಆದ ವ್ಲಾಗ್ ಕಂಟಿನ್ಯೂ ಮಲ್ಪುವೆ. ಎಂಕುಲಿತ್ತೆ ಪೋಂದುಪ್ಪುನು ರಂಗನತಿಟ್ಟು ಪಕ್ಷಿಧಾಮಗ್ ಉಂದುಪ್ಪುನು ಶ್ರೀರಂಗಪಟ್ಟಣಡ್. ಸೊ ಅಂಚಾದಿತ್ತೆ ಬ್ಯಾಂಗ್ಳೂರ್ದು ಎಂಕುಲು ಶ್ರೀರಂಗಪಟ್ಟಣ ಪೋಡಾಂಡ ಬ್ಯಾಂಗ್ಳೂರ್ ಮೈಸೂರ್ ಹೈವೇಡ್ ಪೋಡು ಸ್ಟ್ರೈಟ್ ಒಂಜೆ ರೋಡ್ ಬಾರಿ ಶೋಕುದ ರೋಡ್. ಅಂಚನೆ ಪೋನಾಗ ನಮಕ್ ರಾಮನಗರದ ಈ ಬೆಟ್ಟ ಪುರ ತುಯರೆ ತಿಕ್ಕುಡು. ಅಂಚಾದ ಎಂಕಲೆಗೆ ಎಂಚ ರಂಗನತಿಟ್ಟು ಬತ್ತಂಡು ಬಂದೆ ಗೊತ್ತಾಯ್ಚಿ ಆಲ್ರೆಡಿ ಎಂಕುಲ್ ಮೂಲ್ ರೀಚ್ ಆಯ. ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಬರ್ಕೊಂಡು outside eatables not allowed. ಉಂದು ಇತ್ತೆ ಮೂಲ್ ನಿಕುಲ್ ತೂವೊಂದುಪ್ಪುನ ರಂಗನತಿಟ್ಟುದ ಮೇನ್ ಎಂಟ್ರಿ ಗೇಟ್ ಉಂದೆ ತುಲೈ ಗಾಡಿ ಪೂರ ಕೊನೊಯರೆಜ್ಜಿ ಅಲ್ಪ ಬೋರ್ಡ್ ಪಾಡ್ದೇರ್ ಪಾರ್ಕಿಂಗ್ ದ. ಸೊ ಲೆಫ್ಟ್ ಪೋಡು ಮುಲ್ಪ ಪಾರ್ಕಿಂಗ್ಗೆ ಪಂದೊಂಜಿ ಮಲ್ಲ ಜಾಗ ಉಂಡು. ಸೊ ನಮ್ಮ ಗಾಡಿಲೇನ್ ಪೂರ ಮುಲ್ಪ ಪಾರ್ಕ್ ಮಲ್ತು ನಮ್ಮ ಪೋಲಿ ಮುಲ್ಪ ಮೇನ್ ಎಂಟ್ರೆನ್ಸ್ ಡೆ ಒಂಜಿ ಮಲ್ಲ ರೂಟ್ ಮ್ಯಾಪ್ಲ ಪಾಡ್ದೇರು. ಅಂಚನೆ ಅಲ್ಪ ದೂರಡ್ ಟಿಕೆಟ್ ಕೌಂಟರ್ ತೋಜೊಂದುಂಡತ. ಸೊ ಇಡೆಗೆ ಎಂಟ್ರಿ ಫೀ ಉಂಡು. ನಮ್ಮ ಟಿಕೆಟ್ ದೆತೊಂದು ಬೊಕ್ಕ ಉಲಾಯ್ ಪೋಡು. ಇನಿ ಒಂದು ಬೈದಿನ ಪಕ್ಷಿಧಾಮಾತ. ಸೊ ಮೂಲು ಬರ್ಡ್ಸ್ ಬುಡ್ನ ಬೇತೆ ದಾಲಲ ತುಯ್ಯರ ತಿಕ್ಕುಜಿ ಇತ್ತೆ ಒಂದು ವಿಡಿಯೋ ತೂನಗ ನಿಕಲೆ ಗೊತ್ತಾವೊಂದುಂಡ ಇಜ್ಜ ಗೊತ್ತುಜಿ ಮೂಲು ಇಡೀ ಮರತ ತುಂಬಾ ಪಕ್ಷಿಲು ಕುಲ್ದುಂಡು. ಇನಿ ಮೂಲು ಪಕ್ಷಿಲು ಉಪ್ಪುನಂಚಿನ ಜಗತ್ ಐತ ಜಗತ್ಗ್ ಅವೆನ್ ತುಯ್ಯರೆ ಎಂಕುಲು ಅಡೆಗ್ ಬೈದ ಪಂದೆ ಪನೊಲಿ. ಮುಲ್ಪ ಒಂಜಿ ಮಹಾರಾಜ ಟವರ್ ಅಂದುಂಡು ಒಂದು ದುಂಬುದ ಕಾಲಡ್ ಚಾಮರಾಜೇಂದ್ರ ಒಡೆಯರ್ ಕಟ್ಟುದಿನಗೆ ಒಂದು ಮುಲ್ಪದ ಮೇನ್ ಟವರ್. ಅಂಚನೆ ಸುತ್ತಮುತ್ತ ಸುಮಾರಾತ್ ಟವರ್ಸ್ ಕಟ್ಟುದೇರು. ಒಂದು ದಾಯಿಗಿಂಚ ಟವರ್ ಕಟ್ಟುದಿನಿ ಪಂಡ ನಮ್ಮ ಐತ ಮಿತ್ತು ಪೋದು ದೂರಡ್ ಉಪ್ಪುನ ಪಕ್ಷಿಲೇನ್ ಪುರ ಒಂದೇತ ಮಿತ್ತಿಡ್ದು ತೂವೋಲಿ ಎಂಚ ಉಂಡು ಪಂಡ ಒಂದೊಂಜಿ ಮರಟು ಫುಲ್ ಬರ್ಡ್ಸೆ ಕವರ್ ಆದ್ ಪೋತುಂಡು. ಮುಲ್ಪ ಪಕ್ಷಿಲೆದ ಸೌಂಡ್ ಬುಡ್ನ ಬೇತೆ ದಾಲಲ ನಮಕ್ ಕೇಂದ್ರ ತಿಕ್ಕುಜಿ. ಮೂಲು ಈ ರಂಗನತಿಟ್ಟು ಪಕ್ಷಿಧಾಮಡ್ ಟೋಟಲ್ ಅದು ಯಥಾ ಟೈಪ್ದ ಪಕ್ಷಿಲುಂಡುಗೆ. ಸೊ ಮೂಲಿ ಓಪುರ ಉಂಡತ ಐತ ಒಂದೊಂಜಿ ಪಕ್ಷಿದ ಇನ್ಫಾರ್ಮೇಶನ್ ಎಲ್ಲ ಇಂಚ ಡಿಟೇಲ್ ಅದು ನಡಪುನ ಸಾದಿ ತುಂಬ ಪಾಡ್ದೇರು. ಖಾಲಿ ಒಂದು ಮಾತ್ರ ಅತ್ತು ಮೂಲ್ ಡಿಫ್ರೆಂಟ್ ಟೈಪ್ದ ಮರಲ ಉಂಡು. ಪನ್ನೇರಳೆ ಮರಗೆ ಅಂಚ ಪಂಡ ದಾದ ನಿಂಗೆ ಗೊತ್ತುಜ್ಜಿ ಅಂಚನೆ ಗಂಧದ ಮರ ಬೊಕ ಕುಂಕುಮದ ಇಂಚ ಸುಮಾರು ಟೈಪ್ದ ಉಂಡು. ಮುಲ್ತ ಮೇನ್ ಅಟ್ರಾಕ್ಷನ್ ಪಂಡ ಅವು ಬೋಟಿಂಗ್ ನಿಕುಲ್ ಮುಲ್ ತೂವೋಲಿ ಬೋಟಿಂಗ್ ಪಂದೆ ಸಪ್ರೇಟ್ ಜಾಗ ಉಂಡು ಆ್ಯಂಡ್ ಒಂದೇ ಟಿಕೆಟ್ಲ ಉಂಡು. ಎಂಕುಲ್ ಆಲ್ರೆಡಿ ಟಿಕೆಟ್ ದೆತೊಂದೆ ಬೈದ ಆಯ್ತಾ. ಮುಲ್ಪ ಒಂಜಿ ಜನ ಉಂತು ದುಪ್ಪುವೆರು ಅರೆಗ್ ನಮ್ಮ ಟಿಕೆಟ್ ತೊಚ್ಪಾದು ಮುಲ್ಪ ಲೈಫ್ ಜಾಕೆಟ್ ಪೂರ ಕೊರ್ಪೇರು ಅವೇನ್ ಪಾಡೊಂದು ಪೋಡು. ಎಂಕುಲ್ಲ ಮೂಲ್ ಫುಲ್ ಜಾಕೆಟ್ ಪೂರ ಪಾಡ್ದು ರೆಡಿ ಆತ ನನ್ನ ಬೋಟುಡು ಪೋಪಿನ ಒಂಜಿ ಬಾಕಿ. ಮುಲ್ಪ ಎಂಚ ಪಂಡ ಸುಮಾರಾತು ಬೋಟ್ಸ್ ಉಂಡು ಒಂದೊಂಜಿ ರೌಂಡ್ ಲೆತೊಂದು ಪೋವೊಂದುಪ್ಪುವೆರು. ಎಂಕುಲಿತ್ತೆ ಲೈಫ್ ಜಾಕೆಟ್ ಪೂರ ಪಾಡ್ದೆ ಎಂಕಲ್ನ ಬೋಟುಡು ಕುಲ್ಲಿ ಬತ್ತದು. ಈ ಬೋಟ್ಗೆ ಎಂಚ ಪಂಡ ಮಿತ್ತಲ ಮುಚ್ಚಿಗೆ ಉಂಡು ಅಂಚಾದ ಫುಲ್ ರೇಲಿತ್ತಂಡು ಖುಷಿಯಾಂಡ್. ಯಾನ್ ಮೂಲು ಇತ್ತೆ ರಂಗನತಿಟ್ಟು ಪಕ್ಷಿಧಾಮದ ವಿಶೇಷತೆದ ಬಗ್ಗೆ ಪನ್ಪೆ ಮುಲ್ಪ ದಾಯಗ್ ಬೋಟಿಂಗ್ ದೀತೇರ್ ಪಂಡ ನಮ್ಮ ದೂರಡ್ದು ಪಕ್ಷಿಲು ನಮ್ಮ ಕಾತ್ ಕ್ಲೀನ್ ಆದು ಮುಲ್ಪ ತೋಜುಜಿ ಐಕೋಸ್ಕರನೇ ಈ ಬೋಟಿಂಗ್ ನಮ್ಮನ್ನು ಪಕ್ಷಿಲೆದ ಕೈತಲ್ಲೆ ತೊಂಪೋಪೆರು
ನಮ್ಮ ಕೈತಲ್ಲಿ ಹಿಡ್ದು ತೂದು ಎಂಜಾಯ್ ಮಲ್ಪೊಲಿ. ಎಂಗಲೆಗಂತೂ ಮೂಲ ಬೋಟಿಂಗ್ ಉಂಡಂದು ಗೊತ್ತಾಯಿನ ತಕ್ಷಣನೇ ಎಂಕುಲ್ ಬೋಟಿಂಗ್ ಟಿಕೆಟ್ ಮಲ್ತಾ ಬಿಕಾಸ್ ನಮ್ಮ ಇಡೇ ಮುಟ್ಟ ಬತ್ತದು ಪಕ್ಷಿಲೇನು ಕೈತಲ್ಲಿ ಹಿಡ್ದು ತೂಯಿ ಜಿಣ್ಣೆ ಇಂಚ ಪನ್ಲೆ. ಈ ಪಕ್ಷಿಧಾಮ ಪಂಡದಾದ ಪಂಡ ಮೂಲು ಬೇತೆ ಬೇತೆ ದೇಶಡ್ದಲ ಕೆಲವೊಂಜಿ ಪಕ್ಷಿಲು ಇಡೆಗ್ ವಲಸೆ ಬರ್ಪುಂಡುಗೆ. ಮೂಲು ಸುಮಾರು 200 ಜಾಸ್ತಿ ಜಾತಿದ ಪಕ್ಷಿಲು ಇಡೆಗ್ ಬರ್ಪುಂಡು. ಅವಲ ಇತ್ತೆ ಪಂಡ ನವೆಂಬರ್ ಹಿಡ್ದು ಮಾರ್ಚ್ ಮುಟ್ಟ ಎಡ್ಡೆ ಸೀಸನ್ಗೆ ಬಿಕಾಸ್ ಚಳಿತ ಟೈಮ್ ಜಾಸ್ತಿ ಪಕ್ಷಿಲೇನ್ ತುಯರ ತಿಕ್ಕೊಂಡು ಪನ್ಪೇರು. ಮುಲ್ಪ ನಮ್ಮ ಪಕ್ಷಿಲೇನ್ ಪೂರ ಮಸ್ತ್ ಕೈತಲ್ ಹಿಡ್ದು ತೂವಲಿ ಅಂಚೆನೆ ಕೆಲವೊಂಜಿ ಪಕ್ಷಿಲು ಗೂಡುಲ ಕಟ್ಟುದುಂಡ ಐತಾ. ಈತ್ ಪಕ್ಷಿಲೇನು ವರಾನೆ ತೂದು ನಿಜವಾದ್ಲ ಮಸ್ತ್ ಖುಷಿ ಆಂಡ್. ನಮ್ಮ ನಾರ್ಮಲ್ ಆದೀತೆ ಪಂಜರದುಲ ಹಿಡ್ದೀತಿನ ಪಕ್ಷಿನ್ ಪೂರ ಸುಮಾರು ತೂದುಪ್ಪುವ ಬಟ್ ಈತ್ ಓಪನ್ ಆದ ತಿರ್ಗೊಂದುಪ್ಪುನ ಉಂದಿಯಾನ್ ಫಸ್ಟ್ ಟೈಮ್ ತೂವೊಂದುಪ್ಪುನು. ಎಂಚ ಪಂಡ ಈತ್ ಸಮಯ ನಮ್ಮ ಮನುಷ್ಯರಿತ್ತಿನ ಪ್ರಪಂಚಗ್ ಪಕ್ಕಿಲು ಬತದು ಕೊರ್ನೆನ್ ತಿನ್ನೊಂದು ಪಾರೊಂದುಪ್ಪುಂಡು. ಬಟ್ ಇನಿ ಎಂಚ ಆತಂಡು ಪಂಡ ಪಕ್ಕಿಲು ಉಪ್ಪುನ ಪ್ರಪಂಚಗ್ ಎಂಕುಲ್ ಬೈದಿಲ ಕಾತುಂಡು. ಎನ್ನ ಅಂತೂ ಒಂದು ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಯಾನ್ ಮಲ್ತೊಂದುಪ್ಪು ನಿಂಚ. ನಿಕುಲ್ ಮೂಲ ಒಬ್ಸರ್ವ್ ಮಲ್ಪೊಲಿ ಮೂಲ ಇತ್ತಿನ ಪ್ರತಿಯೊಂಜಿ ಬೋಟುಗ್ಲ ಇಂಚ ಸುತ್ತ ಕರ್ಬದ ಜಾಲಿ ಪಾಡ್ದು ಕವರ್ ಮಲ್ದೇರು. ಒಂದು ಅಂಚೆನೆ ಪೊಕ್ಕಡೆದಾಲ ಮಲ್ದಿನತ್ ಉಂದೆಕ್ಲ ಒಂಜಿ ರೀಸನ್ ಉಂಡು. ಇತ್ತೇಂಕುಲ್ ಮೂಲ ಈತ ಆರಾಮಾದು ಪೋಂದುಲ್ಲತ ಈ ನೀರುಡು ಸುಮಾರು ಕೈತಲ್ 80 ಕ್ರೊಕೊಡೈಲ್ಸ್ ಪಂಡ ಮೊಸಳೆ ಉಂಡು ಪಂಡ ನಿಕುಲ್ ನಂಬುವರ. ಎಸ್ ಅಂದ್ ನಿಜ ಉಂದೇಟ್ 80 ಕ್ರೊಕೊಡೈಲ್ಸ್ ಮುಟ್ಟ ಉಂಡುಗೆ ಅಂಚೆನೆ ಅವೇನ್ ತುಯ್ಯರೆಲ್ಲ ನಮ್ಮನ್ ಲೆತೊಂಪೋಪೇರು. ಐಕೋಸ್ಕರನೆ ದಾಲ ಕ್ರೊಕೊಡೈಲ್ ಅಟ್ಯಾಕ್ ಪುರ ಆಯರೆ ಬಲ್ಲಿ ಪಂದು ನಮ್ಮ ಬೋಟುದ ಸುತ್ತಲ ಕರ್ಬದ ಜಾಲಿ ಪಾಡ್ದೇರು. ಯಾನು ದುಮ್ಮು ಮಸ್ತ್ ವಿಡಿಯೋಸ್ ತೂದಿತ್ತೆ ಕೆಲವೆರೆ ಗಿಡೆ ಬೈದಿನ ಕಲೆ ಕ್ರೊಕೊಡೈಲ್ಸ್ ತುಯರೆ ತಿಕ್ಕದಿತ್ತಜಿಗೆ. ಬಟ್ ಲಕ್ಕಿಲಿ ಎಂಕಲೆಗೆ ಮೂಲು ಸುಮಾರಾತ್ ಕ್ರೊಕೊಡೈಲ್ಸ್ ತುಯರೆ ತಿಕ್ಕಂಡು ಸೈಜ್ ಎಂಚ ಇತ್ತುಂಡು ಪಂಡ ಮಲಮಲ್ಲ ಕ್ರೊಕೊಡೈಲ್ಸ್ ತುಯ ಎಂಕುಲುಂದೆಟ್ಟು. ಸೊ ಅವೊಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕಂಡು ಇಡೇ ಮುಟ್ಟ ಬತ್ತದ ಎಂಕಲೆಗೆ ಕ್ರೊಕೊಡೈಲ್ಸ್ ಲ ತುಯರೆ ತಿಕ್ಕಂಡತ ಪಂದು. ಅಂಚ ಉನೊಂದು ಮಾತ ತೂವೊಂದು ಲಾಸ್ಟ್ಗೆ ಎಂಕಲೇನ್ ಕಂತದು ಅವೇ ಜಾಗಗ್ ಬುಡಿಯೇರು. ಮುಲ್ಪಡ್ದು ಎಂಕುಲ್ ಜತ್ತದು ಎಂಕಲೆ ಕೊರ್ತಿನ ಲೈಫ್ ಜಾಕೆಟ್ ಪೂರ ಪಿರ ಕೊರ್ದು ಪೋಡು. ಅಂಚ ರಂಗನತಿಟ್ಟು ಪಕ್ಷಿಧಾಮ ಪುರ ತೂವೊಂದು ಎಂಕುಲ್ ಮಧ್ಯಾಹ್ನ ವನಸಗ್ ಬಂದು ಪೂಜಾರೀಸ್ ಫಿಶ್ ಲ್ಯಾಂಡ್ಗ್ ಬತ್ತ. ಮುಂದೆತ ಬಗ್ಗೆ ನಿಕಲೆ ಗೊತ್ತುಪ್ಪು ಬ್ಯಾಂಗ್ಳೂರ್ ಮೈಸೂರ್ ಹೈವೇಡೆ ಉಪ್ಪುನು ಇಂಚ ವಿಂಟೇಜ್ ಕಾರ್ಸ್ ಪುರ ದೀತೆರು. ಮುಲ್ತ ಆಂಬಿಯನ್ಸ್ ಅತ್ತು ಎಂಕ್ ಸಖತ್ ಇಷ್ಟ. ಪ್ರತಿ ಸರ್ತಿ ಎಂಕುಲ್ ಮೈಸೂರ್ ಸೈಡ್ ಪೋಯಿನಪಗ ಪುರ ಜಾಸ್ತಿ ಅದು ವನಸಗ್ ಇಡೆಗೆ ಬರ್ಪಿನಿ. ನಮ್ಮನೆ ಊರ್ದಕ್ಲ್ನ ಹೋಟೆಲ್ ಒಂದು ಖಾಲಿ ಆಂಬಿಯನ್ಸ್ ಮಾತ್ರ ಅತ್ತು ಫುಡ್ ಲಾತೆ ಸಖತ್ ಉಂಡು. ಮುಲ್ಪ ಕುಲ್ಲಾರೆಲ್ಲ ಆತೆ ಉಲಾಯಿಡು ಸುಮಾರಾತು ಜಾಗ ಉಂಡು ಏತು ಜನಕ್ಲ ಅಡ್ಜಸ್ಟ್ ಆಪುಂಡು. ಮುಲ್ತ ಎಂಕುಲು ಬಿರಿಯಾನಿ ನೀರ್ ದೋಸೆ ಗೀ ರೋಸ್ಟ್ ಸೇಮೆದಡ್ಡೆ ಮಾತೆಲ್ಲ ಟ್ರೈ ಮಲ್ದ ಮಸ್ತ್ ಇಷ್ಟ ಆತುಂಡು. ಅಂಚನೆ ಉಂದೆ ಪಿದೈಡೊಂಜಿ ಎಲ್ಲಿಯ ಬೀಡದ ಅಂಗಡಿ ಉಂಡು. ಮೂಲಂತೂ ಬಾರಿ ಶೋಕ್ ಬೀಡ ಕೊರ್ಪೇರು. ಮುಲ್ತ ಚಾಕ್ಲೇಟ್ ಬೀಡ ಹಿಂಗ್ ಮಸ್ತ್ ಇಷ್ಟ ಅಂಡು. ಅಂಚ ಬಂಜಿ ಗಟ್ಟಿ ವನಸ್ ಮಲ್ತದು ನೆಕ್ಸ್ಟ್ ಎಂಕುಲು ಮುಲ್ಪಡ್ದು ಇಲ್ಲದ ಕಡೆ ಪಿದಡಿಯ. ಎಂಕುಲ್ ಇತ್ತೆ ಜಸ್ಟ್ ಇಲ್ಲಗ ಬತ್ತ ಎಂಕುಲ್ ಆಕ್ಚುಲಿ ಶ್ರದ್ಧನಕ್ಲ ಇಲ್ಲಗು ಪೋಯ ಪಂಡ ಅಲ್ಪ ಅಂತ ಅಕ್ಲನ ಪಪ್ಪಮ್ಮನ್ ಪೂರ ಪಾತಿರ್ಪದು ಅಲ್ತಿರ್ದು ಕ್ಯಾಬ್ ಮಲ್ತೊಂದು ಎಂಕಲ್ ನಿಲ್ಲಗ್ ಬತ್ತೀನಿ. ರಂಗನ ತಿಟ್ಟುದ ಬಗ್ಗೆ ಪನೋಡಾಂಡೆ ನಾನು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ದಿ ಒಂದು ಪೋತೀನಿ ಅಂಚ ಒಪ್ಪುಂಡು ಇಂಚ ಒಪ್ಪುಂಡು ಪಂದು ಒಂದೇ ಡಿಸಪಾಯಿಂಟ್ ಆಂಡ್ ದಾಯಪಂಡ ಅಂಚಿನ ಬೇತೆದಾಲ ಹೆಜ್ಜೆ ಅವಳು ತೂಪಿನ ಅಲ್ತ ಮೇನ್ ಅಟ್ರಾಕ್ಷನ್ ಪಂಡ ಬೋಟಿಂಗ್ ಅಂತ ಎಡ್ಡೆ ಆಪುಂಡು. ದಾಯಪಂಡ ಬೋಟ್ ಉಡ್ಪೋದು ನಮಕ್ ಪಕ್ಕಿಲೇನ್ ಪುರ ಅಂತ ಕೈತಲ್ ಹಿಡ್ದು ತೂವಲಿ ಅಂಚಾದು. ಸೊ ಅಡೆಗೆ ಪೋಯಾಡ ಬೋಟಿಂಗ್ ಮಿಸ್ ಮಲ್ಪಡೆ ಬಿಕಾಸ್ ಅಲ್ತ ಮೇನ್ ಅಟ್ರಾಕ್ಷನ್ ಉಪ್ಪುನೆ ಬೋಟಿಂಗ್ ಆತೆ. ಎಲ್ಲಿಯ ವ್ಲಾಗ್ ಏನಿತ ನಿಕಲೆಗೆ ಇಷ್ಟ ಆತಂಡು ಪಂದೇನ್ವೆ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಲ್ಬುಲೆ. ಅಂಚೆ ನಿನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪುನ ಮರೆಪಚ್ಚಿ. ನೆಕ್ಸ್ಟ್ ನನ್ನ ಜೀವ ಆಂಡಲ ಇಂಟ್ರೆಸ್ಟಿಂಗ್ ವ್ಲಾಗ್ ಇಡ್ತಿಕ್ಕ. ಬಾಯ್ ಬಾಯ್.